Guys, welcome back. ನಾನು ಏಪಲ್ದಲ್ಲಕ್ಕೆ ನೀನು ಶಾಪ್ಗೆ ಬಿದ್ದಾಡಿ ಬಲೆ ಶಾಪ್ಗೆ ಈ ಪಾಪನ ಮೂಲಕ್ಕನ ಒಂಜಿತಿಗಿರಿ ಪಾಪ. A few minutes later. ಜಾಲದಲ್ಲಿ ಏಕೆ ಬಂದಾಗ ಕುಲ್ಫಿ ಬತ್ತ ಅಂದು Much later. ഞാൻ ഒംശില്ലത്തെ നിറയെ പോകുന്നില്ല അതായത് നമ്മോട് കരഞ്ഞതാണ്. ಅಂಶಿ ಬಾಯ್ ಬಾಯ್ ಈಗ ಬ್ಯಾಗ್ ಬರೋಂಡು ಏನ್ ಪಾಡೋಣ ಯಾನ ಶಾಲೆಗೆ ಹೋಗ್ತಾನೆ ಫ್ರೆಂಕ್ ಸರಿ ಬಾಯ್ ಏನಿಲ್ಲ ಪಿದ್ದಡಿಯೇ ಇನ್ನು ಒಂಚೂರು ಬೇಗನೆ ಪಿದ್ದಣ್ಣೆ ಮೀನ್ ದೆತ್ತೊಂಡೆ ದೆತ್ತು ಕೊರಿಯರು ಸೊ ನಾನು ಇರ್ಬೋದು ಖಜಿತ್ ಮಲ್ಕದು ದೀಕ ಕತ್ತಲೇಬೋದು ಲೇಟ್ ಆಗ್ಬೋದು ಅಂಚ ಪೇಟೆಗೆ ರೀಚ ಮುಲ್ಪ ಏಕದಕ್ಕೂ 10 ನಿಮಿಷ ಎತ್ತೊಡೆಯನ ಸಾಧಿನ ಅರ್ಧ ಗಂಟೆ ನಾನು ಎತ್ತನಾಗ ನನ್ನ ರಪ್ಪ ಒಂಜೆ ಪಾವುದು ಬಂಗುಡೆ ಮೀನ್ ಬದಲು ಖಚಿತ ಮಲ್ಪಕ ಮೀನ್ದು ಕಜಿಪ್ಪು ಶೋ ಕೂಡ ಕೊದ್ದಿಯೊಂದು ಹೋದ್ರಪ್ಪ ಫ್ರೆಶ್ ಅದು ಬರ್ಕ ಬೂತಾಯಿ ಬಂಗುಡೆ ಮ್ಯಾರಿನೇಟ್ ಮಲ್ತದು ದೀತಲು ಇತ್ತೆಗೆ ತಕ್ಕ ಸೊ ಚಮ್ಮ ಕೊತ್ತಿಯಾಳು ತನಕ ನಮಗೆ ನೀರು ಹಾಕೊಂಡು ಬರ್ತದೆ ಟೇಸ್ಟ್ ತೋದು ಆಫ್ ಅನ್ಬೇಕ ಓಕೆ ಬುಕ್ಕ ತಿಕ್ಕುವ ಏನು ಫ್ರೆಶ್ ಅದ ಬಾ ಚೌಲಿ ಮೀನು ಸಾಕು ಬೆಗ್ಗರ್ ಒಂದಿತ್ತು ನಾನು ದೇವರಿಗೆ ದೀಪ ತಿಕ್ಕಬಲ್ಲಿ
ಕರ್ಪೂರ ಅಷ್ಟು ಮಡಿಪೆರೆ ಬೇಗ ಬೇಗ ಮಡಿಪುಗ ಬುಕ್ ಇತ್ತು ಅಕ್ಕಲ್ಲ ಬರಿಯರು ಕೊಡ್ತಾನು ಅಂಶಿಲ ಪೊಪ್ಪಲ ಚರ ಪರಪ ಮಡಿಪುಗ ತುಳುನಾಡದ ಮಾತ ಇಲ್ಲಡ್ಲ ಇಂದೊಂಜಿ ಎಮೋಷನ್ ಇಪ್ಪದ ಮದಿಮೆದ ಪೆಟ್ಟಿಗೆ ಬಂದು ಇಂದೆನ್ನ 5 ವರ್ಷಗ್ ತುಂಬುತ ಮದಿಮೆದ ಪೆಟ್ಟಿಗೆ ಎಡಿತೆನ ಸಾರೀಸ್ ಪೂರ ದೀತೆ ಇತ್ತೆ ಕೋಡದ ಸೀರೆಲ್ಲ ಮೆಡಿತದ ಐಟೆ ದಿಯೆ ಮೇರ್ನ ಪೆಟ್ಟಿಗೆ ಅವಳುಂಡು ಶಿನಕಲ್ ಬತ್ತಿರು ಶಾಮಿಚಲು ಅಂಗಡಿಗೆ ಸತ್ಯ ಪಕ್ಕಡ ನೀರಲ್ಲಿ ಸತ್ಯ ನಾನು ಈ ವಿಡಿಯೋ ನೀಡಿಗೆ ಏನು ಮಲ್ಪೆ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಶೇರ್ ಕಮೆಂಟ್ ಮಲ್ಪಲೆ ಅಂಚನೆ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲ್ಲ ತಗೊಂಡಿರ್ತಾರನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಫಿಶ್ ಫ್ರೈ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಕರೆಕ್ಟ್ ತಿಕ್ಕಗ ನನ್ನೊಂಜಿ ವಿಡಿಯೋಡು ಬಾಯ್